Hi Lovebirdz Family. Hi, Sanvi. Hi, maltondillere. Sanvi na new hairstyle enchadan panni. Engala Sanvigu ini kandane posat konji hairstyle malpain mast kujal batittande ee barsag enkle ekpide eletom pore lai jarine aikoskara mulpadarin lettidarna kujalun pura like matadu cut manpaya inta video nanji start manpodu monikul nalla nama channel ni subscribe aditi jarda subscribe manpalni hanchen like share comment mantle hanchen nama home products pura board itanda ee number paadondullatile I contact ale so ee ತರ manandu inta vlog nanji start manpugate inita topic dada panda ini onji baby food paadondulla ವೆಜಿಟೇಬಲ್ ಸೂಪ್ ಮಂತೊಂದುಲ್ಲ ನಮ್ಮ ಮಸ್ತ್ ಇಷ್ಟ ಆಪಿನಂಚಿನ ಒಂಜಿ ಸೂಪ್ ಉಂದು ವೆಜಿಟೇಬಲ್ ಸೂಪ್ ಜೋಕ್ಲೆಗ್ ಎಂಗಲ ಸಾನ್ಬಾಬ ಲತ್ತೊಂದುಲ್ಲೇರು ಅರ್ನತೆ ಗೊಬ್ಬೊಂದುಲ್ಲೇರು ಅಂಚ ತೂಕ ರೆಸಿಪಿನಿ ಎಂಚ ಮಲ್ಪುನನ್ ಪಂದ್ ನಿಕಲ್ನ ಜೋಕುಲು ತರಕಾರಿ ತಿನ್ನೊಂದಿಜ್ಜೆರ ವರಿ ಮಂತೊಂದುಲ್ಲಾರ ನಿಕುಲು ಸೊ ಇಂಚ ಸೂಪ್ ಮಂತ್ ಕೊರ್ಲೆ ಮಸ್ತ್ ಇಷ್ಟ ಮಂತದು ತಿನ್ಪಡ್ ಜೋಕುಲು ಆ ಸೂಪುನಿ ಎಂಚ ಮಲ್ಪುನಂದು ನಿಕ್ಲೆಗ್ ಟ್ಯಾನ್ ಬಂದು ಕೊರ್ಪೆ ಸೊ ಪೋಯಿ ನಮ್ಮ ವೆಜಿಟೇಬಲ್ ಸೂಪುನು ಮಂತ್ ಬರ್ಕ ini malpuna recipe dada panda moong dal da recipe moong dal use mantundu nama ಊರ ತರಕಾರಿಲೇನ್ ಪ್ರಪಾಡ್ದು ಸೂಪ್ ಮನ್ಪುಗ ಸೊ ಒಂದು ಜೋಕ್ಲೆ ಖಂಡಿತವಾಗ್ಲೂ ಇಷ್ಟ ಆಪುಂಡು ನೀವು ಕಮೆಂಟ್ ಬಾಕ್ಸ್ ಪಾಡ್ಲಿ ಜೋಕ್ಲೆ ತಿಂದೇರ ಇಜ್ಜ ಅನ್ಪಂದು ಸೊ ನಮಕಿತ್ತೆ ಒಂದೇನ್ ಮನ್ಪರೆ ದಾದ ಮಾತ ಐಟಮ್ಸ್ ಬೋರ್ಡ್ ಒಂದು ಪಂದು ನಿಕ್ಲೆಗ್ಯಾನ ಪನ್ಪೆ ಆಲ್ರೆಡಿ ಪೂರ ರೆಡಿ ಮಂತೀತೆ ಈತೇನೆ ಅತ್ತು ನಿಕ್ಲೆಗ್ ಬೋಡಿತನ ಎಕ್ಸ್ಟ್ರಾ ತರಕಾರಿಲ ಆಡ್ ಮನ್ಪೊಲಿ ಯಾನಿತ್ತು ನಮ್ಮ ಇಲ್ಲಾಡು ಓವು ಸದ್ಯಗೊಂಡು ಅವೇನ್ ಮಾತ್ರ ತೊಚ್ಪ ಒಂದಿಲ್ಲ ಓಲ ಪಾಡೋಲಿ ನಿಕ್ಲೆಗ್ ಈ ವೆಜಿಟೇಬಲ್ ಸೂಪ್ ಮನ್ಪರೆ ದಾದ ಮಾತ ಐಟಮ್ ಬೋರ್ಡ್ ಒಂದು ಪಂದು ಈತ ನಿಕ್ಲೆಗ್ಯಾನ ಕರೆಕ್ಟ್ ಆದ ಡೀಟೇಲ್ ಆದ ಮನ್ಪೆ ಮೂಲ್ತುಲೆ ಗೈಸ್ ಏನ್ ಅರ್ಧ ನೀರುಳ್ಳಿದ ತೊಂದೆ ಅಂಚೆನೆ ಒಂತೆ ಉಪ್ಪು ಒಂಜಿ ವರ್ಷದ ಮಿತ್ತ ಜೋಕ್ಲೆಗ್ ಮಾತ್ರ ಪಾಡೋಡು ಒಂಜಿ ವರ್ಷದ ತಿತ್ತ ಜೋಕ್ಲೆಗ್ ಉಪ್ಪು ಪಾಡ್ರೆ ಇಜ್ಜಿ ಎಡ್ಮ ತಿಂಗೊಂದು ಮಿತ್ತ ಜೋಕ್ಲೆಗ್ ಈ ಸೂಪ್ ಅನ್ ಕೊರಲಿ ಬಟ್ ಉಪ್ಪು ಮಾತ್ರ ಆಡ್ ಮನ್ಪರೆ ಇಜ್ಜಿ ಬಕ್ಕದ ಪೂರನ್ಲ ಆಡ್ ಮನ್ಪೊಲಿ ಮೂಲ್ತುಲೆ 1/4 ಟೇಬಲ್ ಸ್ಪೂನ್ ದಾತು ಯಾನ್ ಪೆಪ್ಪರ್ ದೊಂದೆ 1/4 ಟೇಬಲ್ ಸ್ಪೂನ್ ದಾತು ಮಂಜುಳದ ಪೊಡಿ ಅಂಚೆನೆ ಒಂಜಿ ಅರ್ಧ ಟೇಬಲ್ ಸ್ಪೂನ್ ದಾತು ಜೀರಿಗೆ ಅಂಚೆನೆ ಒಂಜಿ 2 ಟೇಬಲ್ ಸ್ಪೂನ್ ದಾತು ತುಪ್ಪ ಬೆಣ್ಣೆನ್ಲ ಆಡ್ ಮಂತೊನೊಲಿ ನಿಕ್ಲೆಗ್ ಅಂಚೆನೆ ಮೂಂಗ್ ದಾಲ್ ಒಂದು ನಮ್ಮ ದೆಕ್ಕದ ನುಂಗಾದಿತಿನ ಮೂಂಗ್ ದಾಲ್ ನಮ್ಮ ಸಿರ್ಲಾಗ್ ಪಾಡುವ ಐಕೋಸ್ಕರ ಅಲ್ತರ್ದ ಕಂತೀನಿ ಯಾನ್ 2 ಟೇಬಲ್ ಸ್ಪೂನ್ ದಾತು ಒಂದೇನ್ ಪಾಡೋಡು ಅಂಚೆನೆ ಕ್ಯಾರೆಟ್ ಒಂಜಿ ಅರ್ಧ ಕ್ಯಾರೆಟ್ ಅಂಚೆನೆ ಬಟಾಣಿ ಟೊಮೆಟೊ ಒಂಜಿ ಅರ್ಧ ಟೊಮೆಟೊ ಬೆಚ್ಚ ನೀರ್ದೆ ತೊಂದೆ ಮೂಲು ಬೇಗ ಆವಡ್ ಪಂದ್ಯಾನ್ ಕೊದಿದಿನ ನೀರಿಂದೆ ತೊಂದೆ ಒಂಜಿ ಇಜಿಂದ ಒಂಜಿ 2 ಲೋಟೆ ಬೋಡು ನೆಕ್ 2 ಲೋಟೆ ಬೋಡು ನೆಕ್ ಸೊ ಈತ್ ಅಂಚನೆ ನಿಕ್ಲೆ ಬೀನ್ಸ್ ಬಟಾಟೆ ದಾದೆನ್ಲ ಆಡ್ ಮಂತೊಂದು ನೆಕ್ ನೋ ಪ್ರಾಬ್ಲಮ್ ಸೊ ಈತೇನ್ ಯೂಸ್ ಮಂತದು ಈತೆ ನಮ್ಮ ರಪ್ಪ ರಪ್ಪ ಸೂಪನ್ ಮಂತೊನ್ಗ ಮೂಲ್ ಸುರುಕಿತ್ತೇನ್ ಕುಕ್ಕರ್ ದಿ ಒಂದತುಲೆ ಕುಕ್ಕರ್ ಉಪ್ಪಂದಲ ನಿಕ್ಲೆ ಮಲ್ಪೊಲಿ ಬಟ್ ಬೇಳೆ ಪುರ ಸರಿ ಬೇಯೋಡು ಅಂಡ ಕುಕ್ಕರ್ ಒಂಚೂರು ಯೂಸ್ ಮಂದನೆ ಎಡ್ಡೆ ಇತ್ತೆ ಮೂಲ್ತುಲಿ 2 ಟೇಬಲ್ ಸ್ಪೂನ್ ದಾತು ಗೀನ್ ಮೂಲ್ ಪಾಡೊಂದುಲ್ಲೆ ಗೀ ಚೂರ್ ಬೆಚ್ಚಾಯ್ ಕೂಡ್ಲೆ ನಮ್ಮ ಅರ್ಧ ಟೇಬಲ್ ಸ್ಪೂನ್ ದಾತು ಜೀರಿಗೆ ತೊಂದತುಲೆ ಅವೇನ್ ಪಾಡೋಡು ಅವೇನ್ ಪಾಡ್ದು ಅಂತ ಫ್ರೈ ಮಂತೊನ್ಗ ಜೀರಿಗೆ ಫ್ರೈ ಆಂಬತ್ತನ್ಗ ಇದು ನಾನು ತೆನೆಕ್ ಕಟ್ ಮಂತಿದ್ದೀನ ಅರ್ಧ ನೀರುಳ್ಳಿನ ಪಾಡ್ದು ಫ್ರೈ ಮಂತೊನೋಡು ನೀರುಳ್ಳಿಲ ಫ್ರೈ ಆಂಬತ್ತಂಡ್ ನಾನೈತೆ ನಮ್ಮ ಐಕ್ ಒರಿದಿನ ತರಕಾರಿಲೇನ್ ಪೂರ ಪಾಡೋಡು ಬಟಾಣಿ ಟೊಮೆಟೊ ಅಂಚನೆ ಕ್ಯಾರೆಟ್ ಏತ್ ಜಾಸ್ತಿ ಯೂಸ್ ಮನ್ಪೋರ ತೆಡ್ಡೆ ಜೋಕ್ಲೆಗ್ ಸೊ ಕ್ಯಾರೆಟ್ ಒಂದೇನ್ ಪೂರ ಪಾರ್ದ್ ಒಂತ ಫ್ರೈ ಮಂತೊನ್ಗ ಒಂಜ್ 5 ನಿಮಿಷ ಆಂಡಲ ಇಂಚೆನೆ ಫ್ರೈ ಮಂತೊನೋಡು ನೆತ್ತ ಪಜ್ಜಿ ಸ್ಮೆಲ್ ಪೂರ ಪೋಡು ಅದಕ್ಕೋಸ್ಕರ ನಮ್ಮ ಇಂಚೆನೆ ಫ್ರೈ ಮಂತೊನ್ಗ ಆಲ್ಮೋಸ್ಟ್ ಫ್ರೈ ಆಣ್ಗ ಇದು ನಾನೇ ತನಕ್ 2 ಲೋಟೆ ನೀರ್ ಪಾಡೋಡು ನಮ್ಮ ಅಂಚೆನೆ ಮಂಜುಳದ ಪುಡಿ ಒಂತೆ ಪೆಪ್ಪರ್ ಅಂಚೆನೆ ರುಚಿಗೆ ಏತ್ ಬೋಡಾತ್ ಉಪ್ಪು ಇದನ್ ಪೂರ ಪಾಡೋಡು ಅಂಚಿನೇಕ್ 2 ಟೇಬಲ್ ಸ್ಪೂನ್ ದಾತು ಮೂಂಗ್ ದಾಲ್ ಒಂದೆಲ್ಲ ಪಾಡೋಡು ಪಾಡ್ದು ಲಾಯಕ್ ಮಂತದ್ದು ಒಂಜಿ 2 ಮಿನಿಟ್ ಇಂಚೆನೆ ಕಲಡಾಗ ನಾನು ಮೂಜೆಡ್ದು 4 ವಿಸಿಲ್ ಆವಡೊಂದು ಅತನಟ ನಮ್ಮ ವೇಟ್ ಮನ್ಪೋಡು ಆಲ್ಮೋಸ್ಟ್ 3 to 4 ವಿಸಿಲ್ ಆನ್ ಗೈಸ್ ನಾನೈತೆ ಒಂಜಿ 2 ಮಿನಿಟ್ ಇಂಚೆನೆ ಉಪ್ಪಾಡು ಒಂದೊಂದು ಚೂರ್ ಚಪ್ಪ ಇಬ್ಬಕ ದೆಪ್ಪುಗ ಎಂಚಾತನಂದು ತೂಕ ಸೂಪ್ ನಮ್ಮ ಇತ್ತನೈತ ಸಿಟಿ ಪುರ ಪೋಣ್ ಗೈಸ್ ನಾನೈತೆ ನಮ್ಮ ಒಂದೊಂದು ದಿಪ್ಪುಗ ನಮ್ಮ ವೆಜಿಟೇಬಲ್ ಸೂಪ್ ರೆಡಿ ಆಂಡ್ ಉಂದಿತ್ತೆ ಜೋಕುಲಿಗೆ ಚಕೊಂಡ ಬಿಲ್ಕುಲ್ ಅಕೊಲ್ ತಿನ್ಪುಜೇರು ಒಂದೇನ್ ನಮ್ಮ ಇತ್ತೆ ಕೈಟ್ ಸ್ಮ್ಯಾಶ್ ಮಂತೊನೋಡು ಫುಲ್ ñakke ಮಂತದು ಅಕ್ಲೆ ಕೊರೋಡು ಮತ್ತೆ ನಮ್ಮ ರಪ್ಪ ñakke ಮಂತೊನ್ಗ ನಮ್ಮ ಸೂಪ್ ತುಲಿ ಇದೀಗ ರೆಡಿ ಆಂಡ್ ನಲ್ಲ ಏತ ಸ್ಮ್ಯಾಶ್ ಮಂತರೆ ಅಪುಣ ಸ್ಮ್ಯಾಶ್ ಮಂತರೆ ಎಡ್ಡೆ ಒಂದು ಪರ್ ಬೆಚ್ಚ ವೆಜಿಟೇಬಲ್ ಸೂಪ್ ರೆಡಿ ಆಂಡ್ ನೆಕ್ ಉಪ್ಪು ಖಾರ ಪುರ ಚಪ್ಪೆತ್ತನ್ನು ತೂದು ಪಾಡೋಲಿ ಅಂಚನೆ 1 ವರ್ಷದ ತಿತ್ತದ ಜೋಕ್ಲೆಗ್ ಉಪ್ಪು ಪಾಡ್ರೆಜ್ಜಿ 1 ವರ್ಷದ ಮಿತ್ ಜೋಕ್ಲಿ ಉಪ್ಪು ಪಾಡ್ದು ಕೊರೋಲಿ ಒಂದೇನಿದೆ ನಮ್ಮ ಸಾನ್ವಿ ಕೊರ್ಕ ಸಾನ್ವಿಗೆ ಬೆಚ್ಚ ಸೂಪ್ ರೆಡಿ ಆಯ್ತನ್ ಸಾನ್ವಿ ಎಂಚಂಡು ತುಲೆ ಟೇಸ್ಟ್ ಪರ್ಲೆಗೆ ಎಂಚಂಡು ಪರ್ಲೆ ಮಮ್ಮಮ್ ಆಪುಜೆ ಬೆಚ್ಚುಂಡೆ
ಬೆಚ್ಚುಂಡೆ ಚಪ್ಪಾತಂಡೆ ತೂಲೆ ಚಪ್ಪಾತ చెప్పండి సూపర్ ఎంచ సూపర్ ಚಮಚಡ್ ತಿನ್ನಿ ಚಮಚಮ ಎಲ್ಲಾಂಡ ಅಂದತ್ತೆ ಸಾನ್ವಿಗೆ ಎಲ್ಲಾಂಡೆ ಶೋಕುಂಡೆ ಜ್ಯೂಸ್ ಬರೋಡು ಜ್ಯೂಸ್ ತುಯ್ಯರತೆ ಗೈಜಿನಿತ ರೆಸಿಪಿ ವೆಯ್ಟ್ ಗೇನ್ ಆಪಿನ ರೆಸಿಪಿ ಇಲ್ಲ ಸಣ್ಣ ಸೂಪ್ ಎಂಚಿತ್ತನಪ್ಪ ಸೂಪರ್ ಇತ್ತನತೆ ಇಂಗಲ ಸಾನ್ ಬಾಬು ಅಂತೆ ಪರಿಯೇರಿ ಜೋಕಿಂಗ್ ನಿಗ್ಲೆ ಗೊತ್ತುಂಡತೆ ಒಂತೆ ಪರಿಯಾಡ ಒಂತೆ ದೀಪ ಇರಕುಲು ಸೊ ಏತ ಅಪುಣ ಆತ ಕೊರ್ಲೆ ಸ್ಟಾರ್ಟಿಂಗ್ ಆತೆ ಅಂಚ ದಾದಿ ಬಟಾಟೆ ಉಂಡು ಓ ಬಟಾಟೆ ನೆನ್ನೆ ಕನಕೈತೆ ನಮ್ಮ ನೆನ್ನೆ ತಿನ್ಕ ಅವೇ ಆವತ್ತೆ ಇಂಥ ಬ್ಲಾಗ್ ಒಂದು ಇಷ್ಟ ಆದಿತ್ತನ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ದಾಲ ಕ್ವೆರೀಸ್ ಇತ್ತಂದ ಪಾಡ್ಲೆ ಅಂಚನೆ ನಮ್ಮ ಹೋಮ್ ಪ್ರಾಡಕ್ಟ್ಸ್ ಪೂರ ಬೋರ್ಡ್ ಇತ್ತಂದ ಈ ನಂಬರ್ ಕಾಂಟ್ಯಾಕ್ಟ್ ಆಗ್ಲಿ ಬೈ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಒಂದು ಇಂಥ ಬ್ಲಾಗ್ ಇಡೆಗೆ ಏನ್ ಮನ್ಪುಗ ನೆಕ್ಸ್ಟ್ ಬ್ಲಾಗ್ ಟೇಕ್ ಸ್ಟೇ ಟ್ಯೂನ್ ಟಾಟಾ ಬೈ ಕ್ಲೆಂಗಿಸ್ ಕರ್ಲಿ ಎಸ್